ಸತ್ಯ ದಾದ ಅವಸ್ಥೆ ಮಾರೆ ಬಾಡಿಗೆದ. ಈ ನಮ್ನೆ ಬಾಡಿಗೆದ ಅವಸ್ಥೆ ಅಂಡ ಮಾರೆ, ಬ್ಯಾಂಕ್ ದಕ್ಲೆ ಗಾಡಿದ ಲೋನ್ ಕಟ್ಟೊಲ್ಲೆ ಮಾರೆ. ಅಕ್ಲೆ ಬಾಡಿಗೆ ಎಜ್ಜಿ ಬಂಡ ಅಕ್ಲೆಗೆ ಅರ್ಥ ಆಪುಂಡ? ಅಂದ್ಯ ಮಂಡೆ ಪುರ ಹಾಳಾದ ಪೋತುಂಡು ಮಾರ. ಇಂದು ಏಪ ಪವರ್ ಏಪ ಉಂತುದುನು ಮಾರ ಗಾಡಿ. ಇಂದು ಇನಿ ಪೋವಾ? ಮೇ ಮನಿ ಪೂಜೆ ಕುಲೊಂದು ಎಡ್ಡೆ ಬಾಡಿಗೆ ಆತುಂದು ತೋಜುಂಡು ಅನ್ನ ಮನಿಕ್ ರಂಪ ಮೇ ಬಾಡಿಗೆ. ನಂದು ಒಂಜಿ ಲೋಡ್ ಇಲ್ಲ ಅರ್ಜಿದ್ ಬತ್ತೀನಿ ಬಾಡಿಗೆ ಆತೀನಿ. ಮೂಲು 35 ರೂಪಾಯಿದ ಬೋನಿ ಅದು ಕುಲ್ದುನ್ ಮಾರ. ಮಧ್ಯಾಹ್ನ ನನ ಯಾಪ ಬಾಡಿಗೆ ಆಯರೆ? ಸಯ್ಯಡಿಯ ಬಾಡಿಗೆ ಅಂತ ಇಜ್ಜಾತೆ, ಒಂಜಿ 990 ಪಾಡ್ಗನ. ಬೊಕ ಕಾಸು ಇಜ್ಜಿ ಬಂದ ಮಾರೆ, ಬಾಡಿಗೆ ಆತಿಜಿ ಬಂದ. ಐಕೆ ಪನ್ಯ 990 ಪರ್ಕ ಬಂದು ಬಾರಡು ಬರ ಕುಲ್ಲಾರ ಬನ ತಿಪ್ಪಿ ರಟ್ಟು ಅಂಚ ಪಾರ್ಸೆಲ್ ಕೊನೋದು ಪರ್ಪುನು ಇಲ್ಲಡೆ ಕೊನೋದು ಎಂಚ ಅರಿಸರ ಪೋಯಾ? ಓಪನ್ ಅಂದು ಮಾರ, ಮೂಜನ ಶೇರ್ ಅಂಡ ಮಾತ್ರ ಪೋಯಿ. ಬುಕೊಂಜಿ ಪರಂಡ ಮಾತ್ರ ಬೆನೇರಿಜ್ಜಿ ಇಲ್ಲ ಬುದ್ಧಿ చెప్పೋಡು ಅವತ್ತ. ಆವಿಯೇ, ಎಂಚ ಈ ಬರ್ಪತೆ? ಯಾನು ಯಾನು ಪರ್ಪಿಲ್ಲಜ್ಜಿ, ಪರ್ಪಿನಗ್ಲಿ ಎದ್ದು ಕೊಡ್ಪುಲ್ಲಜ್ಜಿ, ಎಂಡತ್ತ ಕಾಸುಲಜ್ಜಿ. ಅಲ್ಲೇ ಆಯ್ ಬರ್ಪು ಜಗತ್ತ ಮಲ್ಲ ಗಾಂಧಿ ಲಕ ಅಂತಂದಿಲ್ಲ ನಮ್ಮ ಪೊಯ್ಯಿ. Cheers. एरा बड़ा है, एरा बड़ा है. ಅಲ್ಲೇ ಬೈದೀನಿ. ಬರ್ಪುಜ್ ಬಂಡ. ಎಂಕದಲ್ಲ ಅಗ್ಗ್ಯಾರ ತಿಕ್ಕುವ. ಅಗ್ಗ್ಯಾರೆ ನಾ ಮೂಲುಂಡು ತಿನ್ನು. एरा बड़ा है. एरा बड़ा है. ಅಲ್ಲಿವರೆಗೆ ಮೈತು ತಿಂತೀನಿ ಈ ಪರ್ಪುಜಿ ಬಂಡ ಮಾರ. ಯಾನ್ ಪರ್ಪುಜಿ, ಎನ್ನ ಅಜ್ಜಿಯರು ಪರ್ಪೇರು. ಎಡ ಶೇರ್ ಕೇನ್ಲೆ ಮಾಲ್ದ. ಆಯೆ ಬರ್ತಜಿ ಗೆತ್ತ ಮಾರೆ, ಅಜ್ಜರ್ ಬರ್ತನ ಗೆತ್ತ ಬುಕ ಶೇರ್ ಕೇನ ರೇಟ. ಕುಡಿಯೋದೇ ನನ್ನ ವೀಕ್ನೆಸ್, ಆದರೆ ನ್ಯಾಯಕ್ಕೆ ಈ ಒಡೆಗೆ ಲಕ್ಕುನು. ಅಜ್ಜಿಯರಿಗೆ ಪನೀತ್ ಜಾಸ್ತಿ ಆತು, ಯಾಕಂದ್ರೆ ಇಲ್ಲದೆ ಮುಟ್ಟ ಬುರ್ದು ಬರ್ತಾರೆ. ಬೊಕ ಶೇರ್? ಶೇರ್ ಅಜ್ಜಿರು ಲಕ್ಕ ನಿದ್ರೆ ಬೊಕ್ಕ ಶೇರ್ ಎರಡ ಕೇಂದ್ರ ಕೊರ್ಪೆ. ಏ ಅಜ್ಜರ್ ಲಕ್ಕು ಇರತ್ತ ಮಾರೆ. ದಾನೆ ಲಕ್ಕಂದೆ ಬರ್ತೀನಿ ಮಾಲ್ ಇಸತ್ತು. ಅಜ್ಜಿರು ಒಂಜಿ ಇತ್ತಿನಿ ಇಟ್ಟು ಮಾಲೊಂಜಿ ಧರ್ಮೋಗಾನ್ ಕುಡಮೊಕ್ಲೆಗೆ ಶೇರಿಗೆ. ಲೈಫ್ is ಜಿಂಗಲಾಲ. ಕುಡಿಯೋದೇ ನನ್ನ ವೀಕ್ನೆಸ್, ಆದರೆ ನ್ಯಾಯಕ್ಕೆ ದುಡಿಯೋದೇ ನನ್ನ ಬಿಸಿನೆಸ್. ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಸೈಡ್ ಇಡಿತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ. ಇಂಕ್ಲ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. Thank you.